ಯಾನ್ ಇತ್ತೆಲ ದಿನೋಲ ಮೂಜಿ ನಾಲ್ ಗೋವುಲ್ನ ಪಡ್ಕೆ ಕೊಂಡೊಂದು ಡ್ರಮ್ಗೆ ಮೈತುದು ಜೀವಾಮೃತ ಮಗ್ ತಿರ್ಗವನ ಕೆಲಸ ಯಾನ್ಲ ಮಲ್ತೊಂದುಲ್ಲ. ಏರೆ ನಿಜವಾದ ಒಂಜಿ ಕೃಷಿ ಕೇಳಿ ನಾಯಿ ಗೋದ ಆಧಾರಿತ ಕೃಷಿ ಮಲ್ತಂಡ ಮಾತ್ರ ಅವು ಕೃಷಿ ಆಪಣವೇನ. ನಮ್ಮ ಕೆಮಿಕಲ್ ಪಾಡ್ದು ಕೃಷಿ ಮಲ್ತಂಡ ಅವು ನಮ್ಮನ ಮಾತೆರೆಗ್ ವಿಷ ಕೊರ್ಪು. ನಮ್ಮ ಕೆಮಿಕಲ್ ಪಾಡ್ದು ಕೃಷಿ ಮಲ್ಪುನೆ ತುಲೆ ಒಂಜಿ ಉಣಸ್ ಮಲ್ಪುವ ನುಪ್ಪುದ ಅರ್ಕಂಜಿ ಬೊಡ್ಚಾಯಿನ ಗೋವು ಪಾಡುವ, ಗುಜ್ಜೆ ತಿನ್ಪ ಆಯ್ತ ರಚ್ಚೆನು ಗೋವುಗು ಪಾಡುವ. ನನ್ನ ಹಿರಿಯರ್ ನಕಲು ಪ್ರತಿದಿನ ದೇವಸ್ಥಾನ ಪೋಪಿನ ಇತ್ತೀಜಿ. ಅಕುಲು ಪುಲ್ಯಾನ ಪೋದು ಕಿದೆಕ್ ಪೋಪುನು, ಕಿದೆತ್ ಪೋದು ಅರ್ಕಂಜಿ ಕೊರ್ದು ಪೆತ್ತಗೊಂಜಿ ನಮಸ್ಕಾರ ಉಂಡು. ಅವೇ ದೇವೇರು ಯಾನು ಪಣ್ಪೆ ಪ್ರಕೃತಿ ನಮಕ ಮಲ್ಲ ದೇವೇರು. ನಾಯಿಗೆ ತಿಂಗಳಿಗೆ 10,000 ಖರ್ಚು ಮಲ್ಪೇರು ಕೃಷ್ಣಣ್ಣಲ್ಲ. ಅಂಚಾದು ಐತ ಬದಲು ಒಂಜಿ ಕಿನ್ಯ ಗೋವು ಕಣತು ಒಂಜಿ ಕರು ಕಣತು ನಮ್ಮ ಇಲ್ಲಡ ತಾಂಕಂಡ ಐದು ಮಿತ್ತು ಓಲೇಜ್ ನಮಕ್ ಅವೇ ದೇವೇರು ನಮಕ್. ಇನಿ ಮಸ್ತ್ ಪಾತೆರ ಹಿಂಗೆ ದಾಲೇಜ್ ದೇವಣ್ಣ ಮೂಲು ಮಸ್ತ್ ಮೇಧಾವಿಲು ಉಲ್ಲೇರು. ಎಂಕಲು ಮೇಧಾವಿ ಪಂಡ ಅಕಲ್ನ ಒಂಜಿ ಶಕ್ತಿ ಎಂಕ್ಲಿಗೆ ಗೊತ್ತಿಜ್ಜಿ. ಯಾನ್ಲ ಯೂಟ್ಯೂಬ್ ತೂತೆ ವಿಜಯಲಕ್ಷ್ಮಿ ಮೇಡಮ್ ಅಂಚನೆ ಎಂಕಲ್ನ ದೀಕ್ಷಾ ಮೇಡಮ್ ಅಂಚನೆ ಮಸ್ತ್ ಜನ ಮೇಧಾವಿಲು ಮತ್ತು ಇಪ್ಪನ ಅಕಲ್ನ ಇದು ನಮ್ಮ ಪಾತೆರಲ್ಲ ಸರಿಯಾದ ಟೈಮ್ಲ ಆಂಡ್ ಆಂಡ ರವಿಲ ಒಂಜಿ ಮೇಧಾವಿ ದಯ ಪಣ್ಣಾಗ ನಿಕ್ಲು ದಯಗೆ ಪಣ್ಪೆ ಪಂಡ 35 ವರ್ಷ ಪಿರೋಗು 15 ವರ್ಷ ಪ್ರಾಯಡು ಎನ್ನನ್ನು ಎಂಕ್ ನೆಂಟಸ್ತಿಗೆ ಮಲ್ಪಡೋದಂಡ ರವಿ ಕಾರಣ. ಅವಳು ಅಜಕಾರಡ್ ಇಪ್ಪನಾಗ ಎಂಗಲ ಅವರಿ ತಿದ್ದಿ ಬೂರ್ನಾರು ಉಲ್ಲೇರು ಒಂಜಿ ಹುಡುಗಿ ಉಂಡು ಮರ ಅದೇ ಒಂಜಿ ಪೊಣ್ಣು ಕೊರ್ಲೇನು ಆತ ಮೇಧಾವಿ ಯಾರು ಅಂಚಿನ ಒಂಜಿ ಮೇಧಾವಿ. ಇನಿ ಊರುಡು ಮಾತೆರೆಗ್ಲ ಚಿರಪರಿಚಿತರಾದ ಎಡ್ಡೆಡ್ಡೆ ಕೆಲಸ ಕೈ ಜೋಡಿಸೋದು ಓಯ್ ಒಂಜಿ ಧಾರ್ಮಿಕ ಕೆಲಸ ಎಪ್ಪಾಡು ಮಸ್ತ್. ಈ ಗೋದಾನ ಗೋದಾನ ಪಣ್ಣಾಗ ಗೋವುಲ್ನ ಬಗ್ಗೆ ಒಂಜಿ ರಡ್ಡು ಶಬ್ದ ಪಾತೆರಡು ಆಪುಂಡು. ಇದ ಮಸ್ತ್ ಜನ ವೇದಿಕೆಡೆ ಇತ್ತಿನ ಎಂಗ್ಲನ ಅತಿಥಿ ಗಣ್ಯರು ಪಂಡೇರು. ಆಂಡ ಗೋವು ಪಂಡ ಎಂಚಿನ ಪಂಡ ಎಂಕಲು ಕಿನ್ನೀಡು ಬಕ್ಕಲೆ ಆನ್ಲ ಒಂಜಿ ಕೃಷಿಕೆ ಎಂಕಲು ಗೋವನ್ನು ತಾಂಕೊಂದಿತ್ತ. ಆಂಡ ಗೋವುದ ಬಗ್ಗೆ ಎಂಕ್ಲೆಗ್ ಐತ ಕಷ್ಟವ ಎಂಕ್ ಚಿತ್ರಣ ತಿಕ್ಕಿನಿ Covid time. Covid time ಎಂಕ್ಲೆ ಪೂರ ಫ್ರೀ ಕೊರಿಯರ್ ದೇವೇರು ಪ್ರಕೃತಿಲಿ ಒಂಜಿ ಎಂಕ್ಲೆಗ್ ಒಂಜಿ ಫ್ರೀ ಕೊರಂಡು. ಒಂಜಿ ವರ್ಷ ಎಂಕ್ಲು ಮನಿ ಪಂದೆ ಕೊಲ್ಲೋಡು ನಿಕ್ಲು ಯೂಟ್ಯೂಬ್ ತೂವೋಡು ಅವು ಪೂರ ಆವಡು ಬಂಡದು. ಆದಾಗ ಗೋವುದ ಬಗ್ಗೆ ಮಸ್ತ್ ತೆರೀನಿ ಯಾನು ಗೋವುದ ಬಗ್ಗೆ. ಯಾನು ಇತ್ತೆಲ್ಲ ದಿನೋಲ ಮೂಜಿ ನಾಲ್ ಗೋವುಲ್ನ ಪಡ್ಕೆ ಕೊಂಡೊಂದು ಡ್ರಮ್ಗೆ ಮೈತುದು ಜೀವಾಮೃತ ಮಗ್ ತಿರ್ಗವನ ಕೆಲಸ ಯಾನ್ಲ ಮಲ್ತೊಂದುಲ್ಲೆ. ಅವು ಒಂಜಿ ದಾದ ಬಣ್ಣ ಆ ಗೋವುದ ಶಕ್ತಿ ಎಂಕ್ಲೆಗ್ ಗೊತ್ತಾಪುನಿ ಎಪ್ಪ ಬಂಡ ಒಂಜಿ ಕೃಷಿಕೆ ಏರೆ ನಿಜವಾದ ಒಂಜಿ ಕೃಷಿಕೆ ಒಲ್ಲೆ ನಾಯಿ ಗೋದ ಆಧಾರಿತ ಕೃಷಿ ಮಲ್ತಂಡ ಮಾತ್ರ ಅವು ಕೃಷಿ ಆಪಣವೇನ. ನಮ್ಮ ಕೆಮಿಕಲ್ ಪಾಡ್ದು ಕೃಷಿ ಮಲ್ತಂಡ ಅವು ಗೋವು ನಮ್ಮನ ಮಾತೆರೆಗ್ ವಿಷ ಕೊರ್ಪು. ನಮ್ಮ ಕೆಮಿಕಲ್ ಪಾಡ್ದು ಕೃಷಿ ಮಲ್ಪುನೆಟ್ ಅವು ಮಸ್ತ್ ಜನ ತೆರಿದೇರು. ಅಂಚಾದ್ ಮಲಮಲ್ಲ ಕೆಲಸ ದಯಪಂಡ ಗೋವು ಸ್ವಾರ್ಥ್ಯತ್ತು ನಮ್ಮ ಮನುಷ್ಯರೇ ಪಲ ಸ್ವಾರ್ಥಿ ಅದಿಪ್ಪುವ. ತುಲೆ ಒಂಜಿ ಉಣಸ್ ಮಲ್ಪುವ ನುಪ್ಪುದ ಅರ್ಕಂಜಿ ಬೊಡ್ಚಾಯಿನ ಗೋವು ಪಾಡುವ, ಗುಜ್ಜೆ ತಿನ್ಪ ಆಯ್ತ ರಚ್ಚೆನು ಗೋವುಗು ಪಾಡುವ, ಪರಂದು ತಿನ್ಪ ಆಯ್ತ ಚೂಲಿನಿಗೊಂದು ಗೋವುಗು ಪಾಡುವ. ಅಂಚ ಅದು ಬೊಡ್ಚೇನ ಒಂಜಿ ಗೋವು ತಿಂದದು ಅಮೃತವಾಯಿನ ಪೇರು ಕೊರ್ದು ನಮ್ಮನ್ನ ಇಡೀ ನಮ್ಮನ ಒಂಜಿ ಜನಕ್ಲೇನು ಸಾಂಕೊಂಡು ನಮ್ಮನ ಕೃಷಿನ ಸಾಂಕೊಂಡು ದಾದಬಣ್ಣ ಐತ ಶಕ್ತಿ 33 ಕೋಟಿ ದೇವಿಯರು ಉಲ್ಲೇರ್ಪಣ ಅವು ಅಂದತ್ತು ಖಂಡಿತ ಸತ್ಯ. ಒಂಜಿ ಇತ್ತ ನಮ್ಮ ದಿನೋಲ ದುಂಬದ ನಮ್ಮನ ಹಿರಿಯರ್ ನಕಲು ಪ್ರತಿದಿನ ದೇವಸ್ಥಾನ ಪೋಪಿನ ಇತ್ತೀಜಿ. ಅಕುಲು ಪುಲ್ಯಾನ ಪೋದು ಕಿದೆಕ್ ಪೋಪುನು, ಕಿದೆತ್ ಪೋದು ಅರ್ಕಂಜಿ ಕೊರ್ದು ಪೆತ್ತಗೊಂಜಿ ನಮಸ್ಕಾರ ಉಂಡು. ಅವೇ ದೇವೇರು ಯಾನು ಪಣ್ಪೆ ಪ್ರಕೃತಿ ನಮಕ ಮಲ್ಲ ದೇವೇರು. ಐತ ಎದುರು ನಮ್ಮನ ಗೋಮಾತೆ ಅಂಚನೆ ನಮ್ಮ ಜನ್ಮ ಕೊರ್ನೆ ಅಪ್ಪೆ ಅಂಚನೆ ಈ ಭೂಮಿ ಮಾತೆ ಒಂದು ಮಾತ ದೇವೇರ್ನ ಸೃಷ್ಟಿ ನಮ್ಮ ತೂವೊಂದಿಲ್ಲ. ಅಂಚಾದ ಈ ರವೀಂದ್ರ ಶೆಟ್ಟರಿಗೆ ಇಂಚಿನ ಕೆಲಸ ಮಲ್ಪರೆ ನಾನಾಥ ಶಕ್ತಿ ಕೊರಡು. ವಿಜಯಲಕ್ಷ್ಮಿ ಮೇಡಮನ ಬಗ್ಗೆ ಇತ್ತ ಮಸ್ತ್ ಜನ ಪಂಡೇರು. ಎಂಕಲ ಯೂಟ್ಯೂಬ್ ತೂದು ಭಾರಿ ಆರ್ನಮಿತ ಹೆಮ್ಮೆ ಆಪುಂಡು. ದಯಪಂಡ ಇಂಚಿನ ಒಂಜಿ ಪೊಣ್ಣು ಮಗಲು ಇತ್ತಂಡ ಈ ದೇಶಡು ಅನ್ಯಾಯ ಆಪಿನೇನು ತಡೆಪರೆ ಏತ್ ಶಕ್ತಿ ಕೊಡ್ತೀರಿ ದೇವಿಯರು ಪಂಪಿನಕ್ಕೆ ವಿಜಯಲಕ್ಷ್ಮಿ ಮೇಡಮ್ ಒಂಜಿ ಸಾಕ್ಷಿ. ಅಂಚೆ ಅರೆಗೆ ನಾನು ಅಭಿನಂದನೆ ಸಲ್ಲಿಸೋಂದಿರ. ಅಂಚೆನೆ ದೀಕ್ಷಾ ಮೇಡಮ್ ಉಲ್ಲೇರು ಆರ್ನಲ ಕೆಲಸ ನೀನು ಕೇಂಡೆ ಭಾರಿ ಎಡ್ಡೆ ಕೆಲಸ. ಇಂಚಿನ ಎಡ್ಡೆಡ್ಡೆ ವ್ಯಕ್ತಿಲೆಗೆ ಇನ್ನಿಗೆ ಸನ್ಮಾನ ಮಲ್ತೊಂದ್ರು ರವೀಂದ್ರ ಶೆಟ್ಟರು ಅರೆಡ್ದು ನನಾತ ಗೆಡ್ಡೆ ಕೆಲಸ ಆವಡು. ದಯಪಂಡ ನಮ್ಮ ಮಾತೆರ್ಲ ಸ್ವಾರ್ಥಿ ಆಪುನೆಡ್ದು ನಮ್ಮಡ ಬತ್ತಿನ ಒಂಜಿ ಕಾಣಿ ಒಂದು ಸಂಪತ್ತನ್ನು ಊರ್ದಕ್ಲೆ ಕೊರ್ಪುನ ಈ ಗೋವು ಬೊಕ್ಕ ಇಟ್ಟು ಒಂಜಿ ರವೀಂದ್ರ ಶೆಟ್ಟರು ಒಂಜಿ ಕಿವಿ ಮಾತು ಯಾನೊಂಜಿ ಚಿಕ್ಕಪಾದ ಪಣೊಂದುಲ್ಲೆ. ನಮ್ಮ ಆಯ್ನಾಥ ಸ್ವದೇಶಿಗೆ ನಮ್ಮ ಉತ್ತು ಕೊರ್ಕ. ದಯಪಣ್ಣಾಗ ಗೋವುಲೇನು ಕೊರ್ನಾಗ ಇಟ್ಟು ಹೈಬ್ರಿಡ್ ಬಡ್ಚಿ ಊರ್ದ ಪೆತ್ತೆಲ್ಲ 5 ಲೀಟ್ರ್ 6 ಲೀಟ್ರ್ ಕೊರ್ಪುನ ಸ್ವದೇಶಿ ಪೆತ್ತಲುಲ್ಲ. ಅವೇನು ಕುಣೋದಾಗ್ಲು ತಾಂಕೇರಿಂದ ಒಂಜಿ ಸ್ವದೇಶಗ ಒಂಜಿ ನಮ್ಮನ ಊರ್ದ ಒಂಜಿ ಜಾನುವಾರದ ಒಂಜಿ ರವ್ ಸಂರಕ್ಷಣೆ ಮಲ್ತಿಲೆ ಕಲ ಆಪುಂಡು. ಆಯ್ನಾತ್ ನನ ನೆಕ್ಸ್ಟ್ ದುಂಬು ಕೊರ್ನಾಗ ಸ್ವದೇಶಿ ಪೆತ್ತಲೇನೆ ಹೆಚ್ಚು ಕೊರ್ಲೆ ಒಂಜಿ ಒತ್ತು ಕೊರ್ಲೆ. ಅಂಚನೆ ಈ ಗೋವುಲ್ನ ಬಗ್ಗೆ ಮಸ್ತ್ ತೂಡುಂದಾಂಡ ನಾನು ಯೂಟ್ಯೂಬ್ ತೂಯಿನಿ ಕನ್ನೇರು ಸ್ವಾಮಿಲ್ನ ಒಂಜಿ ಸ್ಪೀಚ್. ನಿಜವಾದ ಒಂಜಿ ಗೋವುಲ್ನ ಬಗ್ಗೆ ಮಸ್ತ್ ತಿಳುವಳಿಕೆ ಕೊರ್ಪುನಾರು ಕನ್ನೇರು ಸ್ವಾಮಿಲು. ಅಂಚಿನಕಲ ವ್ಯಕ್ತಿಲು ದುಂಬುದ ವರ್ಷದ ಒಂಜಿ ಕಾರ್ಯಕ್ರಮ ಅಂಚಿನ ಒಂಜಿ ಕನ್ನೇರು ಸ್ವಾಮಿನ ಲೆಪ್ಪುನ ಒಂಜಿ ರವೀಂದ್ರ ಶೆಟ್ಟರಿಗೆ ಮನಸ್ಸು ಕೊರಡು ಆರ್ ಒಂಜಿ ಬರ ಬರ್ಪಲೆ ಕಾವಡು. ಆ ಗೋವುದ ಬಗ್ಗೆ ರೆಡ್ಡಿ ಜನಕ್ಕೆ ತೆರಿದು ನಮ್ಮ ಇನ್ನ ಕೃಷ್ಣಣ್ಣ ಉಲ್ಲೇರು ಅರೆಗ್ ಪಂಡ ಬೇಜಾರ ಒಂದು ಒಂಜಿ ನಾಯಿಗೆ ತಿಂಗಳಿಗೆ 10,000 ಖರ್ಚು ಮಲ್ಪೇರು ಕೃಷ್ಣಣ್ಣೆಲ್ಲ. ಅಂಚಾದು ಐತ ಬದಲು ಒಂಜಿ ಕಿನ್ಯ ಗೋವು ಕಣತು ಒಂಜಿ ಕರು ಕಣತು ನಮ್ಮ ಇಲ್ಲಡ ತಾಂಕಂಡ ಐದು ಮಿತ್ತು ಓಲೇಜ್ ನಮಕ್ ಅವೇ ದೇವೇರು ನಮಕ್ ಪುಲ್ಯಾನ ಐತ ಒಂಜಿ ಆ ಶ್ವಾಸ ಗೆತ್ತೊಂಡು ನಮಕ್ ಭಾರಿ ಎಡ್ಡೆಗೆ. ಅಂಚದು ಯಾನ್ಲ ಮಸ್ತ್ ಜನ ಪಣ್ಪುನಕ್ಕೆ ಅಂದ ನಿಜವಾದಲ ಒಂದು ನಮ್ಮ ಗೋವುದ ಪೀರಿಯಡ್ ಒಂಜಿ ರೌಂಡ್ ಪಾಡ್ದು ಒಂಜಿ ಅರ್ಕಂಜಿ ಕೊರ್ದ ಒಂಜಿ ಐತ ಕೈ ಮುಗಿಂಡ ಅವೇ ದೇವರೇ ಕೈ ಮುಗಿ ಹೊಡಿಯಲು ಕಾಪುಂಡು. ಅಂಚಾದ್ ಇಂಚಿನ ಒಂಜಿ ಕೆಲಸ ಮಲ್ಪರೆ ರವೀಂದ್ರ ಶೆಟ್ರಿಗೆ ನನಾತ್ ಮನಸ್ಸು ಕೊರಡು, ಅಂಚಿನಾತ್ ಶಕ್ತಿ ಕೊರಡು ಪಂಡುದು ವೇದಿಕೆಡ್ ಮಾತೆರೆಲ ವಂದನೆ ಮಲ್ತೊಂದು ಎದುರಿತ್ತಿನಕ್ಲೆನ ಪುರ ವಂದಿಸೋದು ಎನ್ನ ಪಾತ್ರ ಉಂತಾವೆ.